15 number the last ಜೋಡು. ನೆಕ್ಸ್ಟ್ ಕಲಬತ್ತನಕುಲು ಕಲಬತ್ತ ರೆಡಿ ಆಡು. ಓ ಉಂಟಾಗಡ್ದ ಕೋರಡ ಮುಟ್ಟ ಅಂದಿಲ್ಲ ನನಗೆ ಬಾಸೆಜ್ಜೆ. ಎಂಕ್ ಬಾಸೆ ಉಂಡು ಬೇ, ನಿನ್ನ ಕೋರಿ ಬಾಸೆಜ್ಜಿ. ಎಡ್ಡೆ ಮುಟ್ಟಿಯ ಬೇ, ಎಡ್ಡೆ ಮುಟ್ಟಿಯ. ಹುಡು ಹುಡು, ಈ ಸರ್ತಿ ಕಾದುವನಿ. ಎಡ್ಡೆ ಮುಟ್ಟುದ ಮುಟ್ಟುದ. ಆ, ಅವ. ಓಯ್ ಅಣ್ಣರ, ಒಡ್ಡೆ ಬಿದ್ದಾಡ್ ನೀ. ನಿನ್ನ ಅಮ್ಮಡಿ ಸೈತೆ ಪೋಯ್ ಮಗ್ಗಿ. ನಾನು ಒಂಜಿ ಎಡ್ಡೆ ಮೂಡು ನಿನ್ನ ಕೋರಿ ಕಟ್ಟುಗ ಅಂದೇನಿದ್ದೀನಿ. ನನ್ನೊಂದೇನು ಕಟ್ಟು ನೋಡಿ, ನನ್ನದು ಬಸಲ್ ದೊಂಪಗೆ ಕಟ್ಟೋಡಾತಿ ಹೊಲ್ತು ಮತ್ತ ತಿಕೋನ್ವಯ ಮತ್ತ ಮಾರ್ಲು ಸಿಗ್ಗಲ್ ದಟ್ಟ ಹೊರದಟ್ಟ ಬೋನ ಎಲ್ಲ ಕೇಳುವರೆ ಓಡಿಯಾಗಂದು. ಅಂಚಾತಿ, ಎಂಕ್ ವಂಡ ಈ ಕೋರಿ ವಂಡ ಒಂಜಿ ಬಾರಿ ಇಷ್ಟ. ನಿಕ್ಕು ಕೋರಿ ಪಂಡ ಇಷ್ಟ ಅಂಡ ಕೋರ್ದಂಗಡಿ ಬೋದು ಒಂಜಿ 2 ಕಿಲೋ ಕಂತ ನಿಂಗ್. ಅಂಚತ್ತಿ, ಒಂದು ಕಟ್ಟದ ಕಟ್ಟದ ಕೋರಿ ವಂಡ ಎಂಕ್ ಒಂಜಿ ಬಾರಿ ಬಾರಿ ಒಂಜಿ ಇಷ್ಟ. ಅಂದೇ ನೆತ್ತ ಬಗ್ಗೆ ಎಂಕೊಂಚೂರು ಕೋರ್ದಟ್ಟದ ಬಗ್ಗೆ ಒಂಚೂರು ತೆರಿಯೋ ನೋಡು. ಒಂದು ಮುಲ್ಪ ಇರಲ್ಲ ಉಳ್ಳೇರ್ಗೆ ಅತಿ ಅವು ಒಂಜಿ ವಾಸನೆನ ಏರು. ವಾಸನೆ? ವಾಸನೆ ವಾಸನೆ ಏರ ಉಳ್ಳೇರ್ಗೆ ಅತಿ. ಯಾರು ಯಾರು ಬಾಲ್ದಾರು? ವಾಸನೆ ತಾವು ಕಟ್ಟಪುನಿ ಬಾಲ್ ವಾಸನೆ. ಓ, ಬಾಲ್ ವಾಸನೆ. ಹಾ. ನಾನು ಬಾಲ್ ವಾಸನೆ ಮಾಡೋದು. ಬಾಲ್ ಎಂಚಿನೆ ಕರೆಗ್? ಅತ್ತೆ. ಇಜ್ಜಂದಿನೆಕ್ಕ. ಅತ್ತೆ, ಹಿರಿಯ ಪೂರ ಹಿರಿಯ ನಾವು. ಮಕೇರು ಯಾನೆ. ಪೂರ ಗೊತ್ತುಂಡ ಹಿರಿಯಗೆ. ದಾನೆ ಕಟ್ಟದ A B C D ಹೆಂಗ್ ಗೊತ್ತುಂಡು? ಅತಿ, ಕೋರ್ದಟ್ಟೋಡು ಎಡ್ಡೆ ಕಾಸುಲ ಮಲ್ಪುಲಿಗೆ ಪುದರ್ಲ ಮಲ್ಪುಲಿಗೆ ಅತ್ತೆ ಅಂದ. ಇತ್ತ ನಿಕ್ಕ ಬೇತ ಬೇಲೆಗ್ಗ. ಅತ್ತಿ, ಬೇಲೆ ಬಂಡ ಯಾನ್ ಉಂದೇನೆ ಏರ ಪಂಡೇರು ಈ ಕೋರ್ದಟ್ಟ ಪೋಂಡ ಎಡ್ಡೆ ಕಾಸು ಆಪುಂಡು ಬಣ್ಣದು. ಐತ ಬಂದು ನೆತ್ತ ಬಗ್ಗೆ ಒಂಚೂರು ತೆರಿಯೋ ನೋಡು ಬಣ್ಣದು. ಯಾನ್ ಎತ್ತು ಸಮಯ ಹಿಡ್ದು ಒಂಚಿ ಬಣ್ಣ ಎರೇಕ್ಲ ಗೊತ್ತು ಜಿಯ ಮುಲ್ಪ ಖಾಲಿ ಒಂಜಿ ಇಂಚ ಕೋರಿ ಬತ್ತೊಂದು ಪೋಪೇರು. ಎರೇಕ್ಲ ಜಾಸ್ತಿ ಜ್ಞಾನ ಎರೇಕ್ಲ ಜಾಂಡ ಈ ಬಾಲು ವಾಸ ವಾಸಣ್ಣಕ್ಕೆ ಪೂರ ಗೊತ್ತು ಬಂಡೇರಿ. ಕರೆಕ್ಟ್. ಒಟ್ರಾಜ್ ಪಾತ್ರ ಪೋಚಿ ಗೊತ್ತಲ್ಲ. ಹಲೋ ಗಿಟ್ಟ, ಹಾಂ ಬಣ್ಣ ಎಂಚ ಕಲ ದೀತೀರಾ ಅಂದ ಯಾರು ಬಣ್ಣ ಅಂತ ಕಡೆ ಸುಡ ಮುಲ್ಪರಿ ಕೊಟ್ಟ ಹತ್ತಿರ ಐತಿಕ್ಕಿದಿ ಅಂದು ఆయన ಸಮಾಧಾನ ಅನ್ಪುಣ್ಣ ನಾನು ಆವಾವ್ ಹೋಯ್ತಿದ್ದಾರೆ ಪೋರಿತ್ತೆ. ಹಾಂ, ಕಡ್ಲೆ ಕಡ್ಲೆಗ್ ಹೋಯ್ನು ಅವು. ಕಡ್ಲೆಗ್ ಮನೋಲಿ ಮನೋಲಿ ಬೆಸ್ಟ್ ಮಿಕ್ಸ್. ಕಡ್ಲೆಗ್ ಮನೋಲಿಯಾ? ಹಾಂ, ಮನೋಲಿ ಆಪುಂಡು. ఒక పతంగి నువ్వు బసలే పడవనా ಕೋರ್ದ ಬದಾರ ಬನ್ನಿ ಮಣ್ ಬದಕುಳಿಯ. ಹಲೋ, ನಾ ಕಡ್ಲೇನು ಕರ್ಪಳ್ಳೆ ತೆಗೆದು ತೆರ್ಪಲೆ. ಹಾಂ ಹಾಂ ಪಗ ಜಾಗ್ರತೆ. ನಾ ಗೊತ್ತಿತ್ತು, ನಾ ಮಾತ್ರ ಪಾತಿರು. ನಿಕ್ಕು ಕೋರ್ದ ವಿಚಾರದಲ್ಲಿ ಗೊತ್ತುಂಡ? ಓ ಏತ್ತು ನಮ್ಮನೆ ಕೋರಿ ನೂರ ಬಣ್ಣ. ಇತ್ತೆ ಕಡ್ಲೆ ಬಂಡ ಕೋರ್ದ ಬುದಾರ. ಪಕ್ಕ ನಿಕ್ಕು ಕೋರಿದ ಗೊತ್ತುಂಡ? ಕೋರಿದ ಬ ಅತ್ ಒಂದೊಂದೇ ಗೊತ್ತುಂಡ, ಪೂರ ಗೊತ್ತು ಪರ ಈರಡ ಕಲ್ಪೊಡಿತ್ತೆ. ಆ, ಇಂಚಿನ ಕೋರಿ ಬಣ್ಣವರು? ಕೋರಿಡ್ ಒಂಜಿ ಟೈಸನ್, ಒಂಜಿ ಬ್ರಾಯ್ಲರ್, ಬೊಕ್ಕೊಂಜಿ ಊರ್ದ ಕೋರಿ. ಈ ಮೂಜಿ ಕೋರಿದ ಬಗ್ಗೆ ಗೊತ್ತು ಪಂದಿನ ಏರುಲ್ಲೇರು ನಮ್ಮ ಒಣ್ಲಿ. ಈ ಕೋರ್ದ ಕಟ್ಟೋ ಫಿಟ್ ಆತು ಕೋರಿ ನಿಂಗರೆ ಫಿಟ್ ಮಗ ಜನ್ಮ ಉದ್ದಾರ ಅಬ್ಜ ಸತ್ಯವಾದ ಪನ್ಪೇನು. ಕೋರಿಡ ಅಂಚತ್ತು ಕೋರಿದ ಪುದರೇ ಬೇತೆ. ಓ, ಪೂರ. ಪೂರ ಪೂಂಜೆಗೆ ಪುದರ್. ಓ. ಉರಿಯೆ, ಹಾ? ಕರ್ಬೊಲ್ಲೆ, ಮೈಪೆ, ಬೊಕ್ಕ ಬೊಲ್ಲೆ, ನೀಲ, ಕಾವೆ, ಮಂಜಲೆ, ಉರಿಯೆ, ಬೊಕ್ಕ ಅರೆ ಕುರಿಯೆ. ಗೆಂದಲಿಗೆ? ಎಂದಲಿಗೆ ಅವು ನಿನ್ನ ಕುಟುಂಬದ ಪೇರ್ ಮೈಪರ ಪಾಪತ್ತ ಅಪ್ಪ ಪತ್ತೊಂಬೊಪ್ಪನ ಬೊಂಡವು. ಆಣ್ ಮಾರೆ, ಒಂಜಿ ಬೀಡಿಗೊರು ಮಾರೆ. ಇಜ್ಜಣ್ಣ, ಇಜ್ಜ ಇಜ್ಜ ಇಜ್ಜ, ವೀಡಿ ಇಜ್ಜಿ ದಾಲ ಆ ಪೂರ ದಾಲ ಅಜ್ಜ. ಆಣ್ ಪಾಣ್ ಬರಕುಂಡ. ನಾ ಜರ್ದ. ಅಂಚಿನ ದಾಲ ಹಾಲ್ ಅಭ್ಯಾಸ ಎಂಕಿಚ್ಚಿ. నీకు ఓవుల ಅಭ್ಯಾಸ? ದಾಲ ಇಜ್ಜಿ, ಖಾಲಿ ಒಂಚೂರು. ನೀನು ತೂಣ ಗೊತ್ತಾಪು ನೀಕು ಓವುಲ ಅಭ್ಯಾಸ ಅಜ್ಜಿ ಅಂಡ ನೀಕ್ ಮಾತ ಅಭ್ಯಾಸ ಅಜ್ಜಿ ಅಂದ್ರೆ ಒಂಜಿ ಅಭ್ಯಾಸ ಉಪ್ಪುಂಡು. ಇಜ್ಜಿ, ಯಾನ್ ಉಂಡು ಬಚ್ಚಿನ ಉಂಡು. ಪುಗ್ಗೆರೆ. ಉಂಡು ಉಂಡು ಅಲ್ಲ? ಇಜ್ಜಿ ಇಜ್ಜಿ. ನಿನ್ನ ಮೋನೇನೆ ಲಕ್ಷಣ ಉಂಡು. ಅಂಚ ಇಲ್ಲಾಡು ಊರುಡು ಒಂದು ಬಚ್ಚಿರ ಪುಗ್ಗೆರೆದ ಅವು ನಮ್ಮ ಊರುದ. ಉಂದು ಎಡ್ಡೆ ಬೆಸ್ಟ್ ಮಾರೆ. ಅವು ಉಂಡು ಒಂದು ವಡ ತಿನ್ಪಾರ. ಎಂಕೊಚ್ಚ ಎಂಕೊಚ್ಚ ಬೀಡ ಇನ್ಪುಡು ಬೀಡ ಇನ್ಪುಚು ಅವು ಇಡೀ ಕೆಂಪಾದ ಏನನ್ನ ಪಕ್ಕ ಜನ ತೂಪು చేరు ಆ ಪ್ರಾಯ ಅಣ್ಣ ನಿನ್ನೆ. ಎಡ್ಡೆ ಉಂಡು. ಎಡ್ಡೆ ಉಂಡ ತಿನ್ ನಿಂಗ್. ಇಕ ಪತ ಇದ್ದೀನಿ ಐಕ್ಯಾತ ಯಾಕಡೆ ತಿಂಗಿ ನಾಲ್ ತಿಂದ ಅನ್ನದ. ಒಂದು ಒಂದು ಅಭ್ಯಾಸ ಉಪ್ಪುಂಡು. ಹಾ ಯಪ್ಪ, ನಿನ್ನ ಚಡ್ಡಿಯ ಮಾರೆ. ನಿನ್ನ ಚಡ್ಡಿ ಒಳ್ಳೆ ಪಾಡ್ದು ಮಾರ್ಕೊಟ್ಟು ಉಂತೇನೆ 3 ಕಿಲೋಮೀಟರ್ ಅಂಚು ಉಂಟುನಲ್ಲ ತೋಜು ಬೇರೆ ದಾಮರ್ ಪಾಟ ಚಡ್ಡಿ. ಎನ್ನ ಮೆಗ್ಗೆ ಮರಣಿ ದುಬೈಡ್ದು ಒಯ್ದಿನಿ. ಆಗ ತಿಕ್ಕಿನಿಂಚಿನ ಒಂದು ಚಡ್ಡಿ ಏನ ಬೆದ್ದಾಳಕನ ಜೋಡು. ನೋಡೋಣ. ಅದ. ಒಂದೊಂದು ಡಬ್ಬಿ ಬತ್ತೊಂದಿದೆ. ಇಲ್ಲ ಇಲ್ಲ, ನಾನು ಇನ್ನು ಬಚ್ಚಿರೇನು ಮುಸುಂಡು ಮತ್ತು ರಟ್ಟ ವಚ್ಚಿ ನರಕದೆ ನಿಂದ ಪಾತೆರ್ನ ಕುಲ್ಲುಂಡು ಹೆಂಗ್ ಮರಲು ಹೊತ್ತು. ವಾಸನ. ಈ ಫೈರ್. ವಾಸನ ವಾಸನ ಒಂಚು ಒಂಚೂರು ಒಂದು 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 ಕೈ ಮಾಡುವಲೆ. ಅಲೆ ಇತ್ತೆ ನಮ್ಮ ಈ ದೂದು ಕಟ್ಟುವತ. ಅಂದು. ಕೂರ್ದ ಕಟ್ಟೋಡು I ಕಾಸು ಕಟ್ಟುನ ಅಲ್ಪನೆ ಉಂತುವೇನ. ಆ ಅವು ಎಂಕ್ ಪಂಡ್ರೆ ಬರತು ಯಾಪಲ್ ನಮ್ಮ ಕೋರ್ದ ಮಿತ್ತು ಕಾಸು ಕಟ್ಟುವತ್ತ, ಒಂಜಿ ಕಣ್ಣು ನಮ್ಮ ಕೋರ್ದ ಮಿತ್ತು ಪೋಡು, ಒಂಜಿ ನಮ್ಮ ಎರಡು ಕಾಸು ಕಟ್ಟದ ಆಯನ ಮಿತ್ತು ಪೋಡು. ಹೌದೇ? ಇಜಿಂದಾಂಡ ಕೋರಿ ಕಟ್ಟದ ಆಯ್ಬಕ್ಕ ಆಯ್ಬಕ್ಕ ಒಂದು ಸರ್ತ ಪೋದು ಪೋಯಿ. ಹೌದೇ ಒಂಚ ಅಂಚನೆ ನಾವು ಇದು ಎನ್ನ ಕೋರಿ ಫೋನ್ ಬನ್ನು. ನಾನು ಏರಡೆ ಕಾಸು ಕಟ್ಟದೆ, ಎದುರ್ದಾಡ ಕಾಸು ಕಟ್ಟದೆ, ಎನ್ನ ಕೋರಿ ಫೋನ್ ಅವಾಗ ಏನ್ ಬಗ್ಗೆ ಒಂದೇ ಪೋಪುನಿ. ಅವು ದಯಕ್ಕೆ ಬಗ್ಗುಂದು ಪೋಪಿಂದ ಈಗ ಅವು. ಭಗವಂತ ಸೀದಾ ಬೋರ. ಅವು ಆಯನ ದೃಷ್ಟಿ ಏನ್ರಜ್ಜಾ. ಓ, ಪಂಡ ಈರ್ ಆರ್ನ ಮಿತಿ ಈರ್ನ ದೃಷ್ಟಿ. ನಾನು ಕಟ್ಟದಿತ್ತಿನ ಆಯನ ದೃಷ್ಟಿ ಪುಂಡತ. ಆ. ಆಯನ ಕಣ್ಣು ಎನ್ನ ಮಿತ್ತು ಪುಂಡು, ಈಗ ಭಾರಿ ಜಾಗ್ರತೆ ಬೋಡು. ಉಂದಾ? ಕೆಲವು ಸರ್ತಿ ಯಾನು ಕಾಸು ಕಟ್ಟದು ಮಾರೆ, ಕೋರಿ ಕೆಂದುದಾದ ತಿರುಗು ತೂಪೆ, ಯಾನು ಏರಡ ಕಾಸು ಕಟ್ಟದೆ ಹೆಜ್ಜೆ ಹೆಜ್ಜೆ ಮಾರೆ ಮುಂಡೆ ಮುಚ್ಚೋದು ಪೋಪುನಕಲ್ ಜನೆ ತುಳ್ಳೆರಿಯ ಓಡ್ದಟ್ಟದಲ್ಪ ಭಾರಿ ಜಾಗ್ರತೆ ಬೋಡು. ಅವು ಕಾರಡೇಕುಲೋನ್ ಕಾಡುಗುಲೋದಕ್ಕೇನು ಓಮೆ ಕೋರಿ ಓಮೆ ಉರಿಯೆ ಎದುರು ಕೆಮ್ಮೈರೆ ಅಂದ ಎನ್ನ ರಡ್ಡು ಕಟ್ಟು ಎಂಜಿನ. ರಡ್ಡು. ಒಂದು. ರಡ್ಡು ರೂಪಾಯಿ. ಚೆಕ್ ರಡ್ಡು ಮೀನ್ 2 ರೂಪಾಯಿ ಲಗಿಟಿಪ್ಪು ತೆಪ್ಪುನೆ, 2 ಲಕ್ಷ ಕಟ್ಟಂದು. ಈ ಒಂಜಿ ಒಂಜಿ ಸಾವಿರದ ಕೋರಿಕೆ 2 ಲಕ್ಷ ಕಟ್ಟು ನಮ್ಮ ಮರಲ ಅವು ಕಡೆ. 1 ಸಾವಿರದ ಕೋರಿಗೆ 2 ಲಕ್ಷ ಕಟ್ಟುನಿಲ್ಲ. ನಿನ್ನ ಜೋಗು ವ್ಯಾಲಿ ಎತ್ತುಂಡು, ನಿನ್ನ ಜೋಗು ವ್ಯಾಲಿಗೆ 2 ರೂಪಾಯಿ ದಿವಸ ಎತ್ತೊಂದು ಈ ಪೋಪು ಜಾನ ಅಂಚನೆ. ಅವು ಸೋಲು ಗೇಲುಂದುಂಡು, ತಿಕ್ಕು ತಿಕ್ಕೊಂಡು ಸೋಲು ಪತ್ತಿನೇ ಪೋಪು. ನಿನ್ನಂಚಿನ ದತ್ತ ದರಿದ್ರಾಗ ತಿಕ್ಕೊಂಡು ಎಂಕ್ ಡೌಟ್. ಅಂಚತ್ತು ಕೋರ್ದಾಟ ಕಾಸು ಮಲ್ಪಲೆ ಪಗ. ಓರ್ದಟ್ಟೆ ಕಾಸು ನಸಿಬುಲ ಬೋಡು ಮಕ್ಕ ಇಲ್ಲದಕ್ಕಲಿಗೆ ನಮ್ಮ ಇಂಚಿನ ಹೆಲ್ಪ್ ಮಾಡ್ಬೋದು ಮಾರೆ. ಕೆಲವರು ಕೋರ್ದಾಟವನ್ನು ಕೋರ್ದಾಟೋಗೆ ಪೋಪುನ ತಂದೆ ಆಯನ ಇಲ್ಲಿ ತಿರುಗಿದು ಉಬ್ಬಿಸಿ.